निकल तेलिकद बुल्ली देवदास कापिकाड ನಂಗೆ ತೀರ್ನಾತ್ ಕೊರ್ಕ ನಂಗೆ ಕೊರಿಯರ್ ಆಯ್ತಿನ ತಿನ್ಕ ಭೋಜನೆ ಬಾ ಕರಿ ನಿಕಲಂಜ ತಾಪತ್ರೆ ಹೆಂಗಲ್ಲ ಗಂಟಲು ಬಿಡ್ತೀನಿ ನಂಗಿರಲ್ಲ ಪುಣ್ಯ ನಿಕ್ದಾಕೆ ಅವೇ ನಿಕಲಿತಾರ ಒಂಜಿ ಊರು ಯಾಕ ಲೆಕ್ಕ ಮಲ್ಪುನು ಆತ್ ಮಲ್ಲ ಮಸಾಲ ಇಂಚ ತೂನಗ ಬಟಾಟೆ ಒಂಜಿ ಮೇಟ್ ಜೇಯ್ದು ಕಿಟ್ಟ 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 ಜಿಮ್ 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 ಅಂಬಡೆ ಕಿಟ್ಟ ಜಿಮ್ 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 ಎನ್ನೊಂಜಿ ಆತ್ಮೀಯ ಮಿತ್ರರು ಸಂತೋಷ್ ಮುದ್ರಾಡಿ ತುಳು ಭಾಷೆದ ಪೊರ್ಲು ತಿರ್ಲುನು ದೇಶದಾದ್ಯಂತ ನಮ್ಮ ಭಾಷೆ ನಮ್ಮ ಅಪ್ಪೆ ಭಾಷೆ ಒರಿಯೋಡು ಪನ್ಪಿನ ಉದ್ದೇಶೋಡು ಇನಿ ಯೂಟ್ಯೂಬ್ಡು ಬಾರಿ ಪ್ರಸಿದ್ಧಿ ಪಡೆತೇರು ಈ ಒಂಜಿ ಬರಾವುದ ಮುಖಾಂತರ ನೆತ್ತ ಟೈಟಲ್ ಬೋಂಟೆ ನಮ್ಮ ತುಳುನಾಡದ ಬಾರಿ ಪೆರ್ಮೆದ ಪೂರ ನಿರೂಪಕರನಕ್ಲೇನು ಒಟ್ಟು ಮಲ್ತದು ಈ ಬೋಂಟೆ ಪನ್ಪಿನ ಒಂಜಿ ಬರಾವುದ ನಮ್ಮ ತುಳು ಭಾಷೆಗೆ ಎತ್ತು ಶಕ್ತಿ ಉಂಡು ಆ ಭಾಷೆ ಎತ್ತು ಪೊರ್ಲುಡು ಪೊರ್ಲು ನಮ್ಮ ಈ ತುಳುನಾಡು ಸಾರ ಎಸಳದ ತಾಮರೆ ನಮ್ಮ ಭಾಷೆ ಅಂದು ಹಿರಿಯ ಕವಿಕುಲು ಪಂತೇರು ಅಂಚಿನ ನಮ್ಮ ಭಾಷೆದ ಪೊರ್ಲು ಪೋಲಿಯೋನು ನಿರೂಪಕರನ ಬಾಯಿಡ್ದು ಬೋಂಟೆ ಪನ್ಪಿನ ಬರವುದ ಒಟ್ಟುಗು ದೇಶದಾದ್ಯಂತ ಜಗತ್ತಿನಾದ್ಯಂತ ನಮ್ಮ ತುಳುವೆರು ಹೋಲು ಮಾತವಲ್ಲೇರು ಅಡೆ ಮುಟ್ಟವನ ಕೆಲಸನು ಮಲ್ತೊಂದಲೇರು ಸಂದೀಪ್ ಕ್ರಿಯೇಷನ್ಸ್ ಪನ್ಪಿನ ಯೂಟ್ಯೂಬ್ ಚಾನಲ್ ಮಾಡದ ಮಾತೆರ್ಲ ತೂಲೆ ಅರೆಗೆ ಪ್ರೋತ್ಸಾಹ ಮಲ್ಪಲೆ ನಮ್ಮ ಅಪ್ಪೆ ಭಾಷೆ ಒರಿಯೋಡು ನಮ್ಮ ಈ ಬೋಂಟೆ ಮುಖಾಂತರ ತುಳುನಾಡದ ಪ್ರತಿ ಒರಿಯ ತುಳು ಅನ್ನಲ ನಾಲೈಡು ನಮ್ಮ ಅಪ್ಪೆ ಭಾಷೆ ತುಳು ನಲಿಪೊಡು ತೆಲಿಪೊಡು ಅಂಚಿನೆ ಸಂತೋಷ್ ಮುದ್ರಾಡಿ ಮೆರ್ನ ಈ ಪ್ರಯತ್ನಗೂ ಒಂಜಿ ಜಯತಿ ಕಡ ಪನುಪಿನ ಯಾನು ನಿಕಲ್ನ ತೆಲಿಕೆದ ಬಳ್ಳಿ ದೇವದಾಸ್ ಕಾಪಿಕಾಡ್ ನಮಸ್ಕಾರ.